ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ ಲೋಕಸಭೆತ 94 ಸ್ಥಾನಗಳಿಗೆ 3ನೇ ಹಂತದ ಓಟು ಅಂಗಾರೆ ನಡೆತಿದ್ದಂಡು ಇಂದೆಟ್ಟು ರಾಜ್ಯದ 14 ಸೀಟ್ ಇತ್ತಂಡು ಪ್ರಧಾನಿ ನರೇಂದ್ರ ಮೋದಿ ಬೊಕ್ಕ ಗೃಹ ಮಂತ್ರಿ ಅಮಿತ್ ಶಾ ಅಹಮದಾಬಾದ್ ಓಟು ಪಾಡ್ದರು. ಲೋಕಸಭೆಗೆ 2ನೇ ಹಂತದ ಓಟು ಮುಗಿದಿತ್ತು. ಅಂಗಾರೆ 3ನೇ ಹಂತದ ಒಟ್ಟು 94 ಸ್ಥಾನಗಳಿಗೆ ಓಟು ನಡೆತಂಡು ನೆಟ್ಟು ರಾಜ್ಯದ 14 ಸೀಟ್ಲೆಗೆ ಒಂದು 2ನೇ ಹಂತದ ಓಟು ಆದಿತ್ತಂಡು. ಬೋಡೈನಾಥ್ ರಾಷ್ಟ್ರೀಯ ನಾಯಕರು ಬೊಕ್ಕ ರಾಜ್ಯದ ಮುಖ್ಯ ನಾಯಕರು ಅಕ್ಲಿನ ಹಕ್ಕು ಚಲಾವಣೆ ಮಲ್ತಿದ್ದರು. ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಬೊಕ್ಕ ಗೃಹ ಮಂತ್ರಿ ಅಮಿತ್ ಶಾ ಅಹಮದಾಬಾದ್ ಓಟು ಪಾಡ್ದರು. ಕೇಂದ್ರ ಮಂತ್ರಿ ಪ್ರಹ್ಲಾದ್ ಜೋಶಿ, ದುಂಬುದ ಮುಖ್ಯಮಂತ್ರಿಗಳಾಯಿನ ಬಸವರಾಜ ಬೊಮ್ಮಾಯಿ, ಬಿಎಸ್ ಯಡಿಯೂರಪ್ಪ, ಬಿಜೆಪಿ ರಾಜ್ಯ ಗುರುಕಾರ್ಯರು ವಿಜಯೇಂದ್ರ, ಶಿವಮೊಗ್ಗ ಕ್ಷೇತ್ರದ ಅಭ್ಯರ್ಥಿ ರಾಘವೇಂದ್ರ ಬೊಕ್ಕ, ಕೆಎಸ್ ಈಶ್ವರಪ್ಪ ಓಟು ಪಾಡಿಗೆರು. ಒಡಿಪು ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ಲಕ್ಷ್ಮೀ ಹೆಬ್ಬಾಳ್ಕರ್ ಬೆಳಗಾವಿಡ ಓಟು ಪಾಡ್ದಿರು. ಕಾಂಡೆ ಓಟು ಪಾಡರೆ ಓಟದ ಕಟ್ಟಲೆಗೂ ಬಾರಿ ಉಮೇದುಡು ಜನ ಬೈದಿರು. ಅಂಡ ಮಧ್ಯಾಹ್ನ ಬಾರಿ ಕಮ್ಮಿ ಜನ ಇತ್ತಿರು. ಕುಡ್ಲದ ಜೈಲುಡು ವಿಚಾರಣೆ ಪುನಃ ಕೈದಿ ಮಂಜೇಶ್ವರ ತಾಲೂಕು ಬಂದಿಯುಡುದ ನೌಫಲ್ ಪನ್ಪುನ ಜವಣೆ ಕುಡ್ಲದ ವೆಲ್ಲಾಕ್ ಆಸ್ಪತ್ರೆಡು ಜೀವದೆತ್ತೊಂದಿನ ಸಂಗತಿ ನಡೆತಿದ್ದನು. ಕಾಸರಗೋಡು ಜಿಲ್ಲೆ ಮಂಜೇಶ್ವರ ತಾಲೂಕದ ಬಂದೂಡು ಆದಿವಾಸಿ ಕಾಲೋನಿದ ನೌಫಾಲ್ ಪುದರ್ದ 25 ವರ್ಷದ ಪ್ರಾಯದ ಜವಣೆ ವಿಚಾರಣೆ ಪುನಗ ಕೈದಿ ಆದಿತ್ತದು ಕುಡ್ಲದ ವೆಲ್ಲಾಕ್ ಜಿಲ್ಲಾ ಆಸ್ಪತ್ರೆಡು ಜೀವದೆತ್ತೊಂದೆ. ಈ ಬಗೆಟ್ ಪಾಂಡೇಶ್ವರ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿರು. ಕೊಣಾಜೆ ಪೊಲೀಸ್ ಸ್ಟೇಷನ್ ಸುತ್ತುಡು ಪಾಡ್ದಿತ್ತಿನ ಡ್ರಗ್ಸ್ ಕೇಸ್ಗೆ ಸಂಬಂಧ ಬಂಧ ನುಡಿತದ್ದು ಆರೋಪಿ ನೌಫಾಲ್ ಮಾನಸಿಕವಾದ ಆತ ಸರಿ ಜಾಂಡಂದಿ ಎನ್ನದಂಡು. ಅಂಚಾದ ಆಯನ 2024 ಏಪ್ರಿಲ್ 25 ಮರ್ದಗ ವೆಲ್ಲಾಕ್ ಜಿಲ್ಲಾ ಆಸ್ಪತ್ರೆಗೆ ಸೇರ್ಸಾದ ವೆಲ್ಲಾಕ್ ಆಸ್ಪತ್ರೆದ ಜೈಲು ವಾರ್ಡ್ ಬೇತೆ ಕೈದಿಲಿನ ಒಟ್ಟುಗೀತಿನ ನೌಫಾಲ್ ಸೋಮವಾರ ಪುಲ್ಯಕಾಂಡೆ ಬೆಡ್ಶೀಟ್ ಸಾಯುಡು ಕಂಡಿಗೆ ನೇಲ್ದು ಜೀವದೆತ್ತೊಂದಿನ ತೋಜಿದ ಬೈದರು. ಪ್ರಜ್ವಲ್ ರೇವಣ್ಣನ ಲೈಂಗಿಕ ಹಗರಣದ ಮಾಹಿತಿ ಇತ್ತದ್ಲ ಆಯಗು ಓಟುಗುಂತೆರೆ ಸೀಟ್ ಕೊಡ್ತಿರು. ಆಯನ ರಕ್ಷಣೆಗೆ ಪ್ರಧಾನಿ ದುಂಬಾಳ್ತಿದ ಬಿಜೆಪಿ ದುಂಬು ಬೈದನೆಂದು ಪೊಂಜೋಲಿನ ಕಾಂಗ್ರೆಸ್ ಜಿಲ್ಲಾ ಘಟಕದ ಗುರ್ಕಾರ್ದಿ ಶಾಲೆಟ್ ಪಿಂಟೋ ಕುಡ್ಲಡು ಪ್ರತಿಭಟನೆಡು ದೂರ್ದರು. ಲೈಂಗಿಕ ಹಗರಣ ಕೇಸಿದ ಆರೋಪಿ ಪ್ರಜ್ವಲ್ ರೇವಣ್ಣ ಬಂಧನಗೂ ಒತ್ತಾಯ ಮಲ್ತದು ಸೋಮವಾರ ಕುಡ್ಲಡು ಕಾಂಗ್ರೆಸ್ ಪೊಂಜೋಲಿನ ಘಟಕ ಪ್ರತಿಭಟನೆ ನಡಪಾಂಡು. ಘಟಕದ ಜಿಲ್ಲಾ ಗುರ್ಕಾರ್ದಿ ಶಾಲೆಟ್ ಪಿಂಟೋ ದುಂಬಾಳ್ತೆಡೆ ನಡತಿನ ಪ್ರತಿಭಟನೆ ಪಾಲ್ದಿತ್ತುನ್ನ ಪೊಂಜೋನಕುಲು ಪ್ರಜ್ವಲನ ಬಂಧನ ಮಲ್ತದು ಪೊಂಜೋಲಿಗೆ ನ್ಯಾಯ ಒದಗಾಲಿ ಎಂದು ಒತ್ತಾಯ ಮಲ್ತೆರು. ಶಾಲೆಟ್ ಪಿಂಟೋ ಪಾತಿರ್ದು ಪ್ರಜ್ವಲನ ಲೈಂಗಿಕ ಹಗರಣದ ಬಗೆಟ್ಟು ಗೊತ್ತಿತ್ತದ್ಲ ಓಟು ಗುಂತೆರೆ ಸೀಟ್ ಕೊಡ್ತಿರು. ಆಯನ ರಕ್ಷಣೆಗೂ ಪ್ರಧಾನಿ ಮೋದಿ ದುಂಬಾಳ್ತಿದ ಬಿಜೆಪಿ ದುಂಬು ಬೈದಂಡು. ಬೇಟಿ ಬಚಾವೋ ಪಂಡಿನಕುಲು ಇತ್ತೆ ಓಲುಳ್ಳಿರು ಪೆನ್ಡ್ರೈವ್ ಬಗೆಟ್ಟು ದಾಯಿ ಬಿಜೆಪಿ ದಕಲು ಪಾತಿರ್ಜಿರಂದು ಶಾಲೆಟ್ ಪಿಂಟೋ ಕೆಂಡಿರು. ಜಿಲ್ಲಾ ಕಾಂಗ್ರೆಸ್ ಅಲ್ಪಸಂಖ್ಯಾತ ಘಟಕದ ಗುರ್ಕಾರ್ಯರು ಶಾಹುಲ್ ಹಮೀದ್, ಪೊಂಜೋ ನಾಯಕರು ತನ್ವೀರ್ ಶಾ, ರೂಪಾ ಚೇತನ್, ಚಂದ್ರಕಲಾ ಜೋಗಿ, ಶಶಿಕಲಾ ಪದ್ಮನಾಭನ್, ಶಾಂತಲಾ ಗಟ್ಟಿ, ಗೀತಾ ಅತ್ತಾವರ, ಚಂದ್ರಕಲಾ ಡಿರಾವ್, ನಮಿತಾ ಡಿರಾವ್, ವಂದನಾ ಭಂಡಾರಿ, ಸಾರಿಕಾ ಪೂಜಾರಿ, ಪ್ರಮೀಳಾ, ಅನಿತಾ, ವಿಲ್ಮಾ, ಡಿಂಪಲ್, ಮೇರಿ, ನ್ಯಾನ್ಸಿ, ಲವೀನಾ, ಅರ್ಚನಾ ಪ್ರತಿಭಟನೆ ನೀಡಿದ್ದರು. ಇವರ ಈ ಒಂದು ಹತ್ಯಾಕಾಂಡ ಅತ್ಯಾಚಾರ ಬೆಳಕಿಗೆ ಬಂತ ನಮಗೆ ಶಾಕ್. ಇವರದೇ ಕುಮಾರಸ್ವಾಮಿ ಅವರು ಹೇಳಿದ್ರು 2,000 ಕೊಟ್ರೆ ಏನಾಗ್ತಾರೆ ಮಹಿಳೆಯರು ದಾರಿ ತಪ್ಪುತ್ತಾರೆ. ನಾವು ಬೊಬ್ಬೆ ಹಾಕಿದ್ದೆವು, ಸ್ವಾಮಿ ನಾವು ದಾರಿ ತಪ್ಪಲಿಲ್ಲ, ನಿಮ್ಮ ಕುಟುಂಬದವರೇ ನೀವೇ ದಾರಿ ತಪ್ಪಿದ್ದೀರಂತ ನಾವು ಬೊಬ್ಬೆಯಾಗಿ ಹೇಳಿದ್ದೆವು ಕುಮಾರಸ್ವಾಮಿಗೆ. ಇದು ಆಗಿ 1 ವಾರ ಆಗಿಲ್ಲ, ಇವರದೇ ಕುಟುಂಬದ ಕುಡಿ, ಇವರದೇ ಕುಡಿ ಎಷ್ಟು ಸಾವಿರ ಮಹಿಳೆಯರೇನು. ನಮಗೆ ಶಾಕ್ ಆಗಿದೆ. ಸಣ್ಣ ಪ್ರಾಯದಿಂದ ಮುದಿ ಪ್ರಾಯದವರನ್ನು ಬಳಸಿಕೊಂಡಿದ್ದಾರಲ್ಲ ಈ ವಿಕೃತ ಕಾಮಿಗಳು. ಇವರ ತಂದೆ, ಇವರ ಮಗ ಮನೆಯ ಕೆಲಸದಾಕೆನೆ ಒಂದು ಸ್ಟೇಷನ್ಗೆ ಹೋಗಿ ಕಂಪ್ಲೇಂಟ್ ಮಾಡಿ ನನ್ನ ಮೇಲೆ ಲೈಂಗಿಕ ದೌರ್ಜನ್ಯ ಆಗಿದೆ ಅಂತ ಒಂದು ಕಂಪ್ಲೇಂಟ್ ಮಾಡುವ ಹಂತಕ್ಕೆ ಇವರ ಕುಟುಂಬ ಬಂದಿದೆ. ಇವರ ಜೆಡಿಎಸ್ ಪಕ್ಷ ಬೇಕಾ? ಇವರ ಜೆಡಿಎಸ್ ಪಕ್ಷ ಬೇಕಾ ನಮಗೆ? ಬೇಟಿ ಬಚಾವು ದೇಶ ಬಚಾವಲ್ಲ. ಇದು ಏನಾಗಿದೆ ಅಂದರೆ ಬೇಟಿಯನ್ನು ತೊಂದರೆಗೆ ಒಳಪಡಿಸಿ ಇವತ್ತು ದೇಶವನ್ನು ಎಲ್ಲಿಯೋ ಹೋಗಿ ಕೊಂಡೋಗ್ತಾ ಇದ್ದಾರೆ. ಇವತ್ತು ದೇಶದ ರಕ್ಷಣೆ ಆಗಬೇಕಾದ್ರೆ ಮೊತ್ತ ಮೊದಲಾಗಿ ಮಹಿಳೆಯರ ರಕ್ಷಣೆ ಆಗಬೇಕು. ಮಹಿಳೆಯರ ರಕ್ಷಣೆ ಕಾಂಗ್ರೆಸ್ ಪಕ್ಷದಲ್ಲಿ ಮಾತ್ರವೇ ಸಾಧ್ಯ. ಕರಾವಳಿ ಬಾಗೋಡು ಬೇತನೆ ಹೈಕೋರ್ಟ್ ಪೀಠ ತಾಪನೆ ಮಲ್ಪುನ ಬಗೆಟು ಸರ್ಕಾರದ ಗುಮನ ವೈತದು ಪ್ರಯತ್ನ ಮಲ್ಪುನೊಂದು ಶಾಸಕರು ಯಶ್ಪಾಲ್ ಎ ಸುವರ್ಣ ಪಂತೆರು. ಒಡಿಪು ಅಜ್ಜರ ಕಾಡು ವಕೀಲರು ಬೊಕ್ಕ ನಾಟರಿ ಗಣೇಶ್ ಕುಮಾರ್ ಮಟ್ಟು ಬೊಕ್ಕ ವೀಣಾ ಗಣೇಶರ್ನ ಮಟ್ಟು ಅಸೋಸಿಯೇಟ್ಸ್ ಪ್ರಧಾನ ಆಫೀಸ್ ಉದೀಪನ ಮಲ್ತದು ಅರ್ಪ ತಿರಿಯರು.
ವಕೀಲರ ಬೊಕ್ಕ ನಾಟರಿ ಗಣೇಶ್ ಕುಮಾರ್ ಮಟ್ಟು ಬೊಕ್ಕ ವೀಣಾ ಗಣೇಶರ್ನ ಮಟ್ಟು ಅಸೋಸಿಯೇಟ್ಸ್ ಒಡಿಪುದ ಪ್ರಧಾನ ಆಫೀಸ್ ಅಜ್ಜರಕಾಡು ಭುಜಂಗ ಪಾರ್ಕ್ ಎದುರುದ ಶಿವಧಾಮ ಕಟ್ಟೊಂಡು ಉದಿಪನಾಡ್ ಶಾಸಕರು ಯಶ್ಪಾಲ್ ಎ ಸುವರ್ಣ ಪ್ರಧಾನ ಆಫೀಸಿನ ಉದಿಪನ ಮಲ್ತದ ಪಾತಿರ್ದು ಶೈಕ್ಷಣಿಕ ಧಾರ್ಮಿಕ ಬ್ಯಾಂಕಿಂಗ್ ಕ್ಷೇತ್ರಡ್ ಸಾಧನೆ ಮಲ್ತದಿನ ಒಡಿಪು ಜಿಲ್ಲೆಡ್ ಎಡ್ಡೆ ಕಾನೂನು ಸೇವೆ ತಿಕ್ಕೊನಂಚ ಮಲ್ಪನ ಉದ್ದೇಶಡು ಕರಾವಳಿ ಬಾಗುಡು ಬೇತೆನೆ ಹೈಕೋರ್ಟ್ ಪೀಠ ತಾಪನೆ ಬಗೆಟ್ಟು ಬರ್ಪುನ ಅಧಿವೇಶನಡು ಸರ್ಕಾರದ ಗುಮನ ಒಯ್ತದ ಪ್ರಯತ್ನ ಮಲ್ಪುನಂದು ಪಂಡಿರು ವಕೀಲರಿನ ಆಫೀಸನ್ನು ಉಜ್ವಲ್ ಡೆವಲಪರ್ಸ್ ದ ಪುರುಷೋತ್ತಮ ಶೆಟ್ಟಿ ಬುಕ್ಕ ವಿದ್ವಾನ್ ಪ್ರವೀಣ್ ತಂತ್ರಿ ಉದಿಪನ ಮಲ್ತಿರು ಮಟ್ಟು ಅಸೋಸಿಯೇಟ್ಸ್ ದ ಗಣೇಶ್ ಕುಮಾರ್ ಮಟ್ಟು ಬೊಕ್ಕ ವೀಣಾ ಗಣೇಶ್ ಪಾತಿರ್ದು ಎಂಕಲು 23 ವರ್ಷಲಿಡಿದು ಕಾನೂನು ಸೇವೆನ ಒದಗಾಂದು ಬೈದ 2019 ಒಡಿಪದ ಕೆನರಾ ಟವರ್ಸ್ ಆಫೀಸ್ ಬೊಕ್ಕ 2021 ಕಾಪುದ ಆಫೀಸ್ ಮಲ್ತದ ಇತ್ತೆ ನನಲಾತಿ ಎಡ್ಡೆ ರೀತಿಯ ಕಾರ್ಯ ಮಲ್ಪರೆ ಅಜ್ಜರ ಕಾಡದ ಶಿವಧಾಮ ಕಟ್ವಣದ ಮಲ್ಲ ಜಾಗೆಡು ಪ್ರಧಾನ ಆಫೀಸ್ ಶುರು ಮಲ್ತದ ಅಂತ ಪಂಡಿರು ಕಾಂಚನ ಹುಂಡೈದ ಪ್ರಸಾದ್ ರಾಜ್ ಕಾಂಚನ್ ಒಡಿಪು ವಕೀಲರಿನ ಸಂಘದ ಗುರ್ಕಾರ್ಯರು ರೊನಾಲ್ಡ್ ಪ್ರವೀಣ್ ಕುಮಾರ್ ಒಡಿಪು ಕೊರಡೈ ಗುರ್ಕಾರ್ಯರು ಮನೋಹರ್ ಎಸ್ ಶೆಟ್ಟಿ ಉಜ್ವಲ್ ಡೆವಲಪರ್ಸ್ ದ ಅಜಯ್ ಶೆಟ್ಟಿ ರಾಟ್ರಿ ಜಿಲ್ಲೆದ ನನದ ಗುರ್ಕಾರ್ಯರು ದೇವಾನಂದ ಕಟ್ಟಪಾಡಿ ಶ್ರೀ ವಿಶ್ವನಾಥ ಕ್ಷೇತ್ರದ ಗುರ್ಕಾರ್ಯರು ಬಿಎನ್ ಶಂಕರ ಪೂಜಾರಿ ಶಿವಧಾಮ ಡೆವಲಪರ್ಸ್ ದ ಪಾಲ್ದಾರ್ಯರು ನಾರಾಯಣ ಟಿ ಅಮೀನ್ ಕೋಟೆ ಗ್ರಾಮ ಪಂಚಾಯತ್ ಗುರ್ಕಾದಿ ಪ್ರಮೀಳಾ ಜೊತ್ತನ್ನ ಕಾಡ್ ಇಲಾಖೆದ ದುಂಬುದ ಮುಖ್ಯಸ್ಥರು ಗೋಪಾಲ್ ಶೆಟ್ಟಿ ನಾಟ್ರಿ ರತ್ನಾಕರ್ ಶೆಟ್ಟಿ ಬಿನ್ನೆರಾದ ಪಾಲ್ದೆತ್ತೊಂಡಿರು ಬಿ ರಾಘವೇಂದ್ರರಾವ್ ಮಟ್ಟು ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು ರಾಜ್ಯ ರಾಜಧಾನಿದೊಟ್ಟಿಗೂ ಕುಡ್ಲನು ಜೋಡ್ಸಾವ್ನ ರಾಷ್ಟ್ರೀಯ ರಾಜಮಾರ್ಗ 75 ಕಾಮಗಾರಿ ಮುಗಿನಗ ಬಂದರು ಜೋಡ್ಸಾವನೆಗೆ ಸಂಬಂಧದ ಮಾತ ಸಮಸ್ಯೆಲು ಪರಿಹಾರ ಆಪಣುಂದು ಜಿಲ್ಲಾಧಿಕಾರಿ ಮುಲೈ ಮೊಹಿಲನ್ ಪಂತೆರು ಕುಡ್ಲಡು ನಡತಿನ ಹಡಗಲಿಗು ಕಡಲ ಸಂಕಟ ಪನ್ಪುನ ಕಾರ್ಯಾಗಾರ ಉದಿಪನ ಮಲ್ತದು ಆರ್ಪಾತಿರಿಯರು ನವಮಂಗಳೂರು ಬಂದರ್ ಪ್ರಾಧಿಕಾರ ಎನ್ಎಂಪಿಎದ ನಿಲೆಟ್ಟು ಕುಡ್ಲಾಡು ಸೋಮವಾರ ಹಡಗಲಿಗು ಕಡಲ ಸಂಕಟ ಪನ್ಪುನ ವಿಷಯಡು ಕಾರ್ಯಾಗಾರ ಅಟ್ಟಣೆ ಮಲ್ತದಿತ್ತರು ನವಮಂಗಳೂರು ಬಂದರ್ ಪ್ರಾಧಿಕಾರದ ಗುರುಕಾರ್ಯರು ಡಾ ವೆಂಕಟರಮಣ ಅಕ್ಕರಾಜು ಗುರುಕಾರ್ಮಿಡು ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಮುಲೈ ಮೊಹಿಲನ್ ಕಾರ್ಯಾಗಾರ ಉದಿಪನ ಮಲ್ತೆರು ಮುಲೈ ಮೊಹಿಲನ್ ಪಾತಿರ್ದು ನವಮಂಗಳೂರು ಬಂದರ್ದ ಬುಳಿಚಲು ಕುಡ್ಲದ ಪಣವು ಬುಳಿಚಲಿಗೂ ಹೊಂದುಡು ರಾಜ್ಯ ರಾಜಧಾನಿದೊಟ್ಟಿಗೂ ಕುಡ್ಲನ್ ಜೋಡ್ಸಾವ್ನ ರಾಷ್ಟ್ರೀಯ ರಾಜಮಾರ್ಗ 75 ಕಾಮಗಾರಿ ಮುಗಿನಗ ಬಂದರ ಜೋಡ್ಸಾವನೆಗೆ ಸಂಬಂಧಪಟ್ಟಿನ ಮಾತ್ರ ಸಮಸ್ಯೆಲು ಪರಿಹಾರ ಆಪುಂಡು ಟ್ರಕ್ ಟರ್ಮಿನಲ್ ಕಾಮಗಾರಿದ ಪಾಲ್ದಾರಿಕೆಗೆ ಎನ್ಎಂಪಿಎ ದುಂಬು ಬೈದನದ ಪಂಡೆರು ಡಾ ವೆಂಕಟರಮಣ ಅಕ್ಕರಾಜು ಗುರ್ಕಾರ್ಮೆದ ಭಾಷಣ ಮಲ್ತದು ಸಂಚಾರವು ಯೋಗ್ಯ ಅತ್ತಾಂದಿನ ಅತ್ತಂಡ ಫಿಟ್ನೆಸ್ ಸರ್ಟಿಫಿಕೇಟ್ ಇಜ್ಜಾಂದಿನ ಪಡವುಲು ಅಂತಾರಾಷ್ಟ್ರೀಯ ನಿರ್ಮಾರ್ಗೌಡು ದೇಶ ಪಿದ ದೇಶಗಳಿಗೆ ಸಂಚಾರ ಮಲ್ತೊಂದಿತ್ತದು ಕೆಲವರ ಎದುರು ಹವಾಮಾನದ ಪುರ್ತುಡು ಹಾಳಾದು ಉಂತುದು ಕಷ್ಟಡು ತಿಕ್ಕಲ್ದು ಬರುವ ಅಂಚಾದು ಅಂಚಿನ ಬೋಟಲನ್ನು ಮಿತ್ತ ಕಣ್ಣು ದೀಪನ ಅಗತ್ಯ ಉಂಡು ಎಂದು ಪಂಡೆರು ಫಿಟ್ನೆಸ್ ಸರ್ಟಿಫಿಕೇಟ್ ಇಜ್ಜಂದಿನ ವಾಣಿಜ್ಯ ಹಡಗುಲು ನಮ್ಮ ಬಂದರ್ಲಿನ ಸುತ್ತದ ಪ್ರದೇಶಗಳು ಕಷ್ಟಗೂ ತಿಕ್ಕಲ್ದು ಬರ್ಕೊಂಡ ಅಂದೇಳ್ದು ನಮ್ಮ ಬಂದರ್ಲೆಗೂ ಜೋಡ್ಸಾವನ ಸಮಸ್ಯೆದ ಒಟ್ಟುಗೂ ಕಡಲ ಹಾಳಾಪನಲ ಎದುರು ಸಾವಡಾಪುಂಡು ಅಂಚಾದು ನಮ್ಮ ಜಾಗೃತ ವಹಿಸುಡಾಪುಂಡು ಭಾರತಡು ನೌಕಾಯಾನ ಮಹಾನಿರ್ದೇಶನಾಲಯ ವಾಣಿಜ್ಯ ಪಡವುಲೆಗೂ ಫಿಟ್ನೆಸ್ ಸರ್ಟಿಫಿಕೇಟ್ ಒದಗಾವುಂಡು ಅಡ ತುರ್ತು ಬೊಕ್ಕ ಕಾನೂನುಗೂ ಪಿದೈ ಕಾಸ್ಮಲ್ಪರ ಬಯಕು ನಕಲು ಪಿದೈ ದೇಶಲಿಡಿದ ಫಿಟ್ನೆಸ್ ಸರ್ಟಿಫಿಕೇಟ್ ದೆತ್ತೊಂಡ್ಬೇರು ಅಂಡ ಅಂಚಿನ ಪಡವು ಅಂತಾರಾಷ್ಟ್ರೀಯ ಇನ್ಶೂರ್ ಉಪ್ಪುನೇನು ನಿಘಂಟು ಮಲ್ತನೋಡು ಕಷ್ಟೊಡುಪನ ಪಡವಲಿಗೆ ಸಾಯಾಪುನ ದಿಟ್ಟಿಡು ಪ್ರಮಾಣಿತ ಕಾರ್ಯಾಚರಣೆದ ವಿಧಾನುಲೇನು ಪಿದೈ ಕನತದಂಡ ಅಂದೇನು ಡಿಕ್ ಶಿಪ್ಪಿಂಗ್ ಅಡಿಷನಲ್ ಸೆಕ್ರೆಟರಿ ಶಿಪ್ಪಿಂಗ್ ಜಿಲ್ಲಾ ವಿಪತ್ತು ನಿರ್ವಹಣಾ ಪ್ರಾಧಿಕಾರದ ಗುಮನಗು ಕನ್ನದಂಡ ಈ ಎಸ್ಒಪಿ ಕೆಪ್ಪು ಗುಪ್ಪುನು ಪರಿಹಾರ ಮಲ್ಪನ ಬುಕ್ಕ ಮಾಲಿನ್ಯ ಪತ್ತಡು ದಿಯರ ಸಹಕಾರ ಕೊರ್ಪುಂಡು ಅಂದೇರ್ದು ಸಂಚಾರ ಯೋಗ್ಯ ಅತ್ತಾಂದಿನ ಪಡವಲೇನು ತಡಪೆರೆ ಸಾಧ್ಯಾಯರೆ ಉಂಡೊಂದು ವೆಂಕಟರಮಣ ಅಕ್ಕುರಾಜು ಪಂಡಿರು ನವಮಂಗಳೂರು ಬಂದರ್ ಪ್ರಾಧಿಕಾರದ ಒತ್ತ ಗುರ್ಕಾರ್ಯರು ಕೆಜಿ ನಾಥ್ ಬುಕ್ಕ ಬಿನ್ನಿರು ಕಾರ್ಯಾಗಾರ ಇದ್ದರು making Bangalore bigger than or as big as Bangalore and things like that we speak. So when we answer the question is why Bangalore? Why should people come and invest in Bangalore? The biggest answer for that why would be obviously the port. So earlier also I had mentioned that this is the only port city which is not a political capital. Otherwise every port city is. So that way the way the extent the port flourishes, the extent the business of port flourishes, so much would be the impact on Mangalore's economy and the Dakshin Kannada's economy, that way the coastal economy. So that way we are having a very active and a very dynamic team here. That the commercial vessel has to take fitness only from India.
These are the commercial vessels going from point A to point B in the international waters. They can take fitness from any third world, from any other country where the norms are not so stringent. This is called flags of convenience. So generally, people who want to make quick unethical profit, they try to hire vessels of substandard, and they get the fitness certificate from other countries. There are countries meant for this, I don't want to name. And they try to ply the vessel from one point to other so that their profit margins are high. ನೌಷದ್ ಹಾಜಿ ಸೂರಲ್ಪಾಡಿ ಮೆಮೊರಿಯಬಲ್ ಚಾರಿಟಬಲ್ ಟ್ರಸ್ಟ್ ವರ್ಷಲ ನಡಪವನ ಮುಸ್ಲಿಂ ಸಮುದಾಯದ ಬಡವೀರು ಜೋಕ್ಲೆನ ಧರ್ಮದ ಮುಂಜಿ ಕಾರ್ಯಕ್ರಮ ಗುರುಪುರ ಕೈಕಮ್ಮದ ಅಲ್ ಬಿರ್ ಶಾಲಾ ಸಭಾಂಗಣಡು ನಡೆತದ ಟ್ರಸ್ಟ್ ಗುರ್ಕಾರ್ಯರ್ ಆಸಿಫ್ ಆದರ್ಶ ಸೂರಲ್ಪಾಡಿ ಗುರ್ಕಾರ್ಮೆ ವಹಿಸುತ್ತಿದ್ದರು. ನೌಷಾದ್ ಹಾಜಿ ಸೂರಲ್ಪಾಡಿ ಮೆಮೊರಿಯಬಲ್ ಚಾರಿಟೇಬಲ್ ಟ್ರಸ್ಟ್ ದ ನಿಲೆಟ್ ಬಡವೀರು ಮುಸ್ಲಿಂ ಜೋಕ್ಲೆನ ಧರ್ಮದ ಮುಂಜಿ ಕಾರ್ಯಕ್ರಮ ಗುರುಪುರ ಕೈಕಮ್ಮದ ಆಲ್ ಬಿರ್ ಶಾಲೆದ ಸಭಾಂಗಣಡು ನಡೆತಂಡು. ಟ್ರಸ್ಟ್ ದ ಗುರ್ಕಾರ್ಯರ್ ಆಸಿಫ್ ಆದರ್ಶ ಸೂರಲ್ಪಾಡಿ ಗುರ್ಕಾರ್ಮೆ ವಹಿಸದಿತ್ತರು. ಮುಯುದ್ದೀನ್ ಜುಮ್ಮಾಪಳ್ಳಿ ಮೂರರ ಪಟ್ಟಣದ ಖತೀಬ್ ಕೆಎಂ ಮೊಹಮ್ಮದ್ ಶರೀಫ್ ದಾರಿಮಿ ಉಸ್ತಾದ್ ದುವಾ ಪ್ರಾರ್ಥನೆ ನಡಪಾಯರು. ಬದ್ರಿಯಾ ಜುಮ್ಮಾಪಳ್ಳಿ ಕುಪ್ಪೆ ಬದವದ ಖತೀಬರು ಕೆಎಚ್ ಶಾಫಿ ಮದನಿ ಕರಾಯ ಉಸ್ತಾದ್ ಕಾರ್ಯಕ್ರಮ ಉದೀಪನ ಮಲ್ತೆರು. ಟ್ರಸ್ಟ್ ಒತ್ತು ಗುರ್ಕಾರ್ಯರು ಅಬ್ದುಲ್ ಲತೀಫ್ ಗುರುಪುರ, ನೌಷಾದ್ ಹಾಜೀರ್ನ ಸೋದರಿ ಸಂಶುದ್ದೀನ್ ಸುರಲ್ಪಾಡಿ, ಟ್ರಸ್ಟ್ ಪದಾಧಿಕಾರಿಗಳು ಸದಸ್ಯರು ಎಡ್ಡೆಪ ಬಯಕ್ನಕಲು ಈ ಪೊರ್ತುಡಿತ್ತರು. ಹಜ್ ಯಾತ್ರೆ ಮಲ್ಪುನ ಸಂಶುದ್ದೀನ್ ಸುರಲ್ಪಾಡಿಯರಿಗೆ ಟ್ರಸ್ಟ್ ಪದಾಧಿಕಾರಿಗಳು ಮಲ್ಲಬಿನ್ನೇರ್ನ ಎದುರುಡು ತಮ್ಮನದ ಮರ್ಯಾದೆ ಮಲ್ತದು ಕಡಪುಡುದು ಕೊರಿಯರು. ಡಾಕ್ಟರ್ ಇಕೆ ಸಿದ್ದಿಕ್ ಅಡ್ಡೂರು ಬೊಕ್ಕ ಡಾಕ್ಟರ್ ಉನೈಸ್ ರೆಹಮಾನ್ ಅಡ್ಡೂರ್ ಮುಂಜಿ ಕಾರ್ಯಕ್ರಮ ನಡಪಾದ ಕೊರಿಯರು. ಒಟ್ಟು 101 ಜೋಕ್ಲಿಗ್ ಮುಂಜಿ ಮಲ್ಪಾಂಡು. ಕುಟುಂಬದ ಮೂಲ ವ್ಯವಸ್ಥೆಯನ್ನು ಕಾತುನ್ನ ಕಾರ್ಯ ಧರ್ಮಚಾವಡಿಡ್ದು ನಡತೊಂದುಂಡು ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಪಂತೆರು ಅಮ್ಲ ಮೊಗೇರು ಪಡ್ಯಾರ ಮನೆ ಧರ್ಮಚಾವಡಿದ ಧಾರ್ಮಿಕ ಸಭೆಟ್ 6 ಆಶೀರ್ವಚನ ಕೊರಿಯರು. ಉಳ್ಳಾಲ ತಾಲೂಕು ಅಮ್ಲ ಮೊಗೇರು ಶ್ರೀ ನಾಗವನ ಕಲ್ಲುರ್ಟಿ ಪಂಜುರ್ಲಿ ಸಪರಿವಾರ ದೈವಸ್ಥಾನ ಪಡ್ಯಾರ ಇಲ್ಲದ ಧರ್ಮಚಾವಡಿಡ್ ಜುಮಾದಿ ಬಂಟ ಮೂಲ ಮೈಸಂದಾಯ ಅಣ್ಣಪ್ಪ ಪಂಜುರ್ಲಿ ದೈವಲಿನ ಪ್ರತಿಷ್ಠೆ ಕಲ್ಲುರ್ಟಿ ಪಂಜುರ್ಲಿ ವರ್ಣರ ಪಂಜುರ್ಲಿ ರಾಹುಗುಳಿಗ ದೈವಲಿನ ಪಿರ ಪ್ರತಿಷ್ಠೆ ಬ್ರಹ್ಮಕಲಶದಲ್ಲಿಕ್ಕೊಡು ಧಾರ್ಮಿಕ ಸಭೆ ಅಟ್ಟಣೆ ಆದಿತ್ತಂಡು. ಬ್ರಹ್ಮಕಲಶ ಸಮಿತಿದ ಸಂಚಾಲಕಿಯರು ರಾಧಾಕೃಷ್ಣ ರೈ ಕೊಟ್ಟುಂಜ ಮಾತ್ರೆಲ್ಲ ಎತ್ಕೊಂಡರು. ಸಮಿತಿ ಗುರ್ಕಾರ್ಯರು ಪಡ್ಯಾರ ಇಲ್ಲ ಮಹಾಬಲ ಆಳ್ವ ಕಮ್ಮಾಜೆ ಗುರ್ಕಾರ್ಮೇಡ್ ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಧಾರ್ಮಿಕ ಸಭೆ ಉದಿಪರ ಮಲ್ತೆರು. ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು ಭಾರತ ಲೋಕದ ಧರ್ಮ ಚಾವಡಿ ತುಳುನಾಡಿಡು ಈ ದೇಶದ ಧರ್ಮ ಚಾವಡಿಲು ತುಯರೆತಿಕ್ಕುವ ಐಟು ಒಂಜಿ ಪಡ್ಯಾರ ಇಲ್ಲ ಧರ್ಮ ಚಾವಡಿ ಆದಿತ್ತದು ಕುಟುಂಬದ ಮೂಲ ವ್ಯವಸ್ಥೆನ ಕಾತೊನ್ನ ಕಾರ್ಯ ಪ್ರೀತಿಡು ನಡತೊಂದುಂಡೊಂದು ಪಂಡೆರು. ಕಟೀಲು ಶ್ರೀ ಕಮಲಾದೇವಿ ಪ್ರಸಾದ ಆಸರಣ್ಣ ಪಾತೆರ್ದು ಸಂಸ್ಕೃತಿ ಒರಿಯುಡುಂದಾಂಡ ಇಂಚಿನ ಧರ್ಮ ಚಾವಡಿಲಿನ ಮಿತ್ತುದೆರ್ಪುನ ಕಾರ್ಯ ಆವುಡೊಂದು ಪಂಡೆರು. ಕೊಲ್ಯ ನಾಗಬ್ರಹ್ಮ ಅನ್ನಪೂರ್ಣೇಶ್ವರಿ ಕ್ಷೇತ್ರದ ಭಾಸ್ಕರ ಐತಾಳ್ರು ಸಭೆಯನ್ನು ಉದ್ದೇಶಿಸಾದ ಪಾತಿರಿಯರು. ಬಿಜೆಪಿ ಜಿಲ್ಲಾ ಗುರ್ಕಾರ್ಯರು ಸತೀಶ್ ಕುಂಪಳ, ದೇರ್ಲಕಟ್ಟೆ ವಿದ್ಯಾರತ್ನ ಶಾಲೆದ ಗುರ್ಕಾರ್ಯರು ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು, ಮೈಸೂರು ಎಲೆಕ್ಟ್ರಿಕಲ್ಸ್ ಸಂಸ್ಥೆದ ದುಂಬುದ ಗುರ್ಕಾರ್ಯರು ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್, ಬಿಜೆಪಿ ಕ್ಷೇತ್ರ ಗುರ್ಕಾರ್ಯರು ಜಗದೀಶ ಆಳ್ವ ಕುವೈತ್ತಬೈಲ್, ಬಂಟರ್ನ ಸಂಘ ಉಳ್ಳಾಲದ ದುಂಬುದ ಗುರ್ಕಾರ್ಯ ಜಿತೇಂದ್ರ ಶೆಟ್ಟಿ ತಲಪಾಡಿಗುತ್ತು, ಇಣೋಳಿ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಚಂದ್ರಹಾಸ ಪೂಂಜ ಕಿಲ್ಲೂರುಗುತ್ತು, ಕೆ ಸುದರ್ಶನ್ ಶೆಟ್ಟಿ ಕುರ್ನಾಡ್ಗುತ್ತು, ಪ್ರೇಮದಾಸ್ ಅಡ್ಯಂತಾಯ, ಬ್ರಹ್ಮಕಲಶ ಸಮಿತಿ ಕಾರ್ಯ ಗುರ್ಕಾರ್ಯರು ವಿಜಯಕುಮಾರ್ ಶೆಟ್ಟಿ ಪಡ್ಯಾರ ಇಲ್, ಜಯಶೀಲ ಶೆಟ್ಟಿ ಪಡ್ಯಾರ ಇಲ್, ಆಡಳಿತ ಸಮಿತಿ ಗುರ್ಕಾರ್ಯರು ಸುಶಾಂತ್ ಭಂಡಾರಿ, ಕಲ್ಲಾಯಿ ಲಕ್ಷ್ಮೀನಾರಾಯಣ ರೈ, ಹೇಮಾ ಮೋಹನ್ ರಾಜ್ ಶೆಟ್ಟಿ ಬಡಿಲಾ ಪಾಲ್ದಿತ್ತೊಂಡೆರು. ಭಾಸ್ಕರ ಕುಕ್ವಳ್ಳಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ವಿಶ್ವಗೆ ಒಂಜಿ ಧರ್ಮ ಚಾವಡಿ ಉಂಡು ಅಂದಾಂಡ ಅವು ಭಾರತ ದೇಶ. ಆ ಭಾರತ ದೇಶಡು ಮಾತ್ರ ನಂಗೆ ಧರ್ಮ ಅನುಷ್ಠಾನ ಮನ್ಪೇರೆ ಸಾಧ್ಯತೆ ಉಂಡು. ಬೇತೆ ದೇಶಡು ಮಾತ್ರ ನಂಗೆ ಸಾಧ್ಯತೆ ಉಂಡ.
ಅಂಚಾದ ಭಾರತದ ಮೌಲ್ಯ ಅವಳ ಇಂಚಿನ ನಂಗೆ ಭಾರತದ ಉಳಯೊಂಜಿ ಧರ್ಮ ಚಾವಡಿ ತೋಡು ಅಂದಾಂಡ ನಮ್ಮ ತುಳುನಾಡನ್ನು ತೂಂಡ ಯಾರಿಗೆ ಆತು ದೈವ ದೇವರಿಗಳು ಮಾತ್ರ ದಿಂಜಿನ ಅಂಚಿನ ಒಂಜಿ ತುಳುನಾಡು ಅಂದು ಪಂಡ ತಪ್ಪ ಬಂದು ನಮ್ಮ ಪುಣ್ಯ ಅಂದ್ರೆ ನಮಗೆ ರೈತ ನೋಡು ಐನು ಮಾನವನಂಚಿನೊಂಜಿ ಕೆಲಸನ ಮಾಡೋದು ಆವಡು ಒಂದು ಪಂಡೊಂದು ಎಡ್ಡೆ ರೀತಿದ ಈ ದೈವಗಳು ದೇವರ ನಾಕಲು ಮಿತ್ತು ಬತ್ತದು ಎಡ್ಡೆ ಸಂದೇಶನ ಲೋಕಕ್ಕೂ ಕೊರದು ಭಾರತ ದೇಶ ಮಲ್ಲೋ ದೇಶ ನನ್ನಾತು ಮಲ್ಲೋ ದೇಶ ಒಂದು ವೇಳೆ ಆ ಪ್ರಭಾವಡು ಈತನಾಟಕ ನಾಶ ಆತಿತ್ತಂಡಲ್ಲ ನನ್ನ ನಾಶ ಆವಂದೆ ಎಡ್ ಜೋಕ್ಲೆಡ್ಲ ಸಂಸ್ಕೃತಿ ಬರ್ತದೆ ಜವನಿರನಾಕಳ್ಳ ಸ್ಥಾಯಿ ಆತವು ಒರಿದು ಎಡ್ಡೆ ರೀತಿಯ ಸಂಸ್ಕೃತಿ ಮುಡ್ತು ಬರಡದ್ದು ಪಾತೆರೊಂದು ಒಂಜಿ ಇಲ್ಲದ ಮನೆತನದ ಒಂಜಿ ವ್ಯವಸ್ಥೆ ನಡಪಡುಂದಾಂಡ ಈಕೆ ಏರ್ಬೋಡು ಒಂದು ದೈವ ಚಿಂತನೆ ಆ ದೈವನೇ ಆಯ್ಕೆ ಮಲ್ಪೊಂಡಿಗೆ ಖಂಡಿತವಾದ ಇನಿತ ಒಂಜಿ ಇಡೀ ಕುಟುಂಬ ಸಂಸ್ಥಾರಿಗೆ ಇನಿ ಒಂಜಿ ವಿಶೇಷವಾದ ಈ ಒಂಜಿ ಬ್ರಹ್ಮಕಲಶದ ಪೊರ್ತುಡು ಇನ್ನೇನು ದೈವಿಕವಾಯಿನ ವ್ಯವಸ್ಥೆಯನ್ನು ಸರಿಯಾದ ನಡಪವಡ್ಡ ಆರೇನು ಆಯ್ಕೆ ಮಲ್ತದಿ ನಾವು ಖಂಡಿತವಾದ ದೈವ ಚಿತ್ತಾಂದೆ ಯಾನು ಪನ್ಪೆ ಆಂಬ್ಯುಲೆನ್ಸ್ ಬೊಕ್ಕ ಕಾರು ಒಂಜಕ್ಕೊಂಜಿ ಗುದ್ದುದು ಅಮ್ಮೇರ್ ಬೊಕ್ಕ ಇರುವೇರು ಮಗರ್ಲು ಸೇರಿದು ಮೂವೇರು ಜೀವ ಕಳೆವುನ್ನ ಬೇಜಾರ್ದ ಸಂಗತಿ ಅಂಗರೆ ಕಾಸರಗೋಡು ಜಿಲ್ಲೆದ ಮಂಜೇಶ್ವರಡು ನಡೆತಿದ್ದು. ಕಾಸರಗೋಡು ಜಿಲ್ಲೆದ ಮಂಜೇಶ್ವರಡು ರಾಜಮಾರ್ಗ ಆಸ್ಪತ್ರೆ ಅಂಗಾರೆ ಆಂಬ್ಯುಲೆನ್ಸ್ ಬೊಕ್ಕ ಕಾರು ಒಂಜಕ್ಕೊಂಜಿ ಎಡ್ತದಂಡು. ಕಾರಡಿತ್ತಿನ ತ್ರಿಶೂರ್ ಇರಿಂಜಾಲ ಕೂಡ ಊರದ 54 ವರ್ಷದ ಪಿ ಶಿವಕುಮಾರ್ ಬೊಕ್ಕ ಆರೆನ ಮಗಲ್ಲು 23 ವರ್ಷ ಪ್ರಾಯದ ಶರತ್ ಮೆನೋನ್ 17 ವರ್ಷದ ಸೌರವ್ ಜೀವ ಕಳೆವನ್ನ ಬೇಜಾರ್ದ ಸಂಗತಿ ನಡೆದುಕೊಂಡು ಆಂಬ್ಯುಲೆನ್ಸ್ ಡ್ರೈವರ್ ಬೊಕ್ಕ ಇಟ್ಟಿತ್ತಿನ ಪೊಂಜೋಸ್ ಈಕ ದರೆಗ್ಲ ಪೆಟ್ಟಾತಂಡು. ಕಾಸರಗೋಡು ಕಡಿಡ್ದು ಪೊಂಜೋಸ್ ಈಕ ದರೆನು ಕನುವಂದಿತ್ತಿನ ಆಂಬ್ಯುಲೆನ್ಸ್ ಬೊಕ್ಕ ಕುಡ್ಲಾಡ್ದು ಕಾಸರಗೋಡು ದಂಚೆ ಪೋಂದಿತ್ತಿನ ಕಾರು ಒಂಜಕ್ಕೊಂಜಿ ಗುದ್ದುದು ಈ ಸಂಗತಿ ನಡೆತದಂಡು. ಶಿವಕುಮಾರ್ ಜೋಕ್ಲಿನ ಒಟ್ಟಿಗೂ ಕೊಲ್ಲೂರು ದೇವಸ್ಥಾನಕ್ಕೆ ಪೋದು ತ್ರಿಶೂರುಗು ಪಿರ ಪೋದಿತ್ತೇರು. ಗಾಡಿಲು ಎಡ್ತಿನ ರಭಸಗು ಜಾಗಿಡೆ ಇರುವೇರ್ನ ಪ್ರಾಣ ಪೋತುಂಡು. ಬೊಕ್ಕುರಿಯ ಆಸ್ಪತ್ರೆ ತೀರ್ದರು. ತಲಪಾಡಿ ಕಾಸರಗೋಡು ರಾಜಮಾರ್ಗ ಆದಿ ಸಾಲದ ಮಾರ್ಗ ಅದು ಅಭಿವೃದ್ಧಿ ಹೊಂದಿತ್ತದು. ಆಂಬ್ಯುಲೆನ್ಸ್ ಡ್ರೈವರ್ ಸಾಲ್ ತಪ್ಪಾದ ಗಾಡಿ ಕೊನೆಗೆ ನೀಡಿದವ್ರ ಕಾರುಗು ಗುದ್ದುದೆರುಂದು ಆರೋಪ ಪಾಡ್ದಂಡು. ಗಾಡಿ ಗುದ್ದಿನ ಪೊಡ್ಸುಗು ಆಂಬ್ಯುಲೆನ್ಸ್ ಕಾರನ್ನು 100 ಮೀಟರ್ ದಾತು ದೂರ ನೂಕೊಂದು ಪೋತುಂಡು. ಕಾರಿಡಿ ಬೆಟ್ಟೆ ಆದು ಪೋತುಂಡು. ಆಂಬ್ಯುಲೆನ್ಸ್ ಮಾರ್ಗೋಡು ಮಗರ್ದು ಬೂರ್ದುಂಡು. ಆಂಬ್ಯುಲೆನ್ಸ್ ಗಾಡಿದ ಡ್ರೈವರ್ ಪಾದಗೂ ಜೋರ್ದ ಪೆಟ್ಟಾತಂಡು. ಜೀವ ಕಳೆವನ್ನ ಶಿವಕುಮಾರ್ ದುಬೈಡ್ ಬೇಲೆಡಿತದು. ಕೆಲವು ದಿನ ದುಂಬು ಊರಿಗೂ ಬೈದರ್ಗೆ ಗಾಡಿಲು ಗುದ್ದಿನ ಜಾಗಿಡು ಊರ್ದ ಜನಕ್ಕಲು ಸೇರ್ದು ರಡ್ಡು ಗಾಡಿಲೆಡ್ಲ ತಿಕ್ಕಲ್ದು ಬೂರ್ ನಕ್ಲಿನ ಆಸ್ಪತ್ರೆಗೆ ಸಾಗಾರೆ ಪುಣೆಯರು. ಮಂಜೇಶ್ವರ ಪೊಲೀಸರು ಕೇಸ್ ಪಾಡ್ದು ತನಿಖೆ ನಡಪಾಂದುಲ್ಲೇರು. ಗ್ರಾಮದ ಜನಕ್ಲೆಗ್ ಪರ್ಪುನ ನೀರು ಒದಗಾಯರೆ ಗ್ರಾಮ ಪಂಚಾಯತ್ ನಿಲಿಟ್ಟು ಬೋರ್ಗುವೆಲ್ ತೋಡರೆ ತಯಾರಾನಗ ಕೃಷಿಕರು ವಿರೋಧ ತೋಜೈನ ಸಂಗತಿ ಪುತ್ತೂರ್ದ ಆರ್ಯಾಪುಡು ನಡೆತದಂಡು. ತಹಶೀಲ್ದಾರ್ ಪೊಕ್ಕ ಪೊಲೀಸರು ನಡುಕು ಪೊಗ್ಗುದು ಸಮಸ್ಯೆ ಪರಿಹಾರ ಮಲ್ತಿರು. ಪುತ್ತೂರು ಆರ್ಯಪುಡು ಗ್ರಾಮ ಪಂಚಾಯತ್ ಗ್ರಾಮದ ಜನಕ್ಲೆಗ್ ಪರ್ಪುನ ನೀರು ಒದಗಾಯರೆಗಾದ ಬೋರ್ಗುವೆಲ್ ತೋಡಾಯರೆ ದುಂಬ ಬನ್ನಗ ಬೆನ್ನಿದಕಲು ವಿರೋಧ ಮಲ್ತಿದರು. ಕೊಯ್ಲ ಪರಿಶಿಷ್ಟ ಕಾಲನಿ ಸೇರ್ನಂಚ ಎನ್ಪ ಇಲ್ಲಲೆಗ್ ನೀರ್ದ ಸಮಸ್ಯೆ ಉಪ್ಪು ನೀಡ್ದಾವ್ರ ಹೊಸ ಬೋರ್ಗುವೆಲ್ ತೋಡಿಯರೆ ನಿರ್ಧಾರ ಮಲ್ತದು. ಆರ್ಯಾಪು ಗ್ರಾಮ ಪಂಚಾಯತ್ ಸುತ್ತದ ಕಂಬಳದಡ್ಡ ಪನ್ಪುನವಲು ಬೋರ್ಗುವೆಲ್ ತೋಡರೆ ಸೋಮವಾರ ಕಾಂಡೆ ಯಂತ್ರಳಿನ ಒಟ್ಟುಗೂ ಅಟ್ಟಣೆ ನಡಪಾದಿತ್ತಂಡು. ಈ ಪೊರ್ತುಡು ತನ್ಕ್ಲೆನ ಖಾಸಗಿ ಜಾಗದ ಕೈತಲಡೆ ಬೋರ್ಗುವೆಲ್ ತೋಡುಂಡ ಕೃಷಿ ತೋಟಲಿಗೆ ನೀರ್ದ ಕಷ್ಟ ಉಂಡಾಪುನೊಂದು ಪನ್ಪನ ಪೋಡಿಗೆಡು ಊರ್ದ ಕೆಲವು ಜನ ಬೆನ್ನಿದಕ್ಲು ವಿರೋಧ ಮಲ್ತದು. ಬೋರ್ವೆಲ್ ಗಾಡಿಗೆ ತಡೆತದು ಇವ್ರ ತೋಜಾಯಿರು. ಬೋರ್ಗುವೆಲ್ ತೋಡಿರೆ ನಿಘಂಟು ಮಲ್ತದಿನ ಜಾಗೇನ ಬದಲ್ಪರೆ ಹಠಪತ್ತಿಯರು. ಆತೆ ಅತ್ತಂದೆ ಒಂದೊಂಜಿ ರಾಜಕೀಯ ಉಮೇದಿದ ಕುತಂತ್ರ ಅಂದ ಕೆಲವರು ಕೃಷಿಕರು ದೂರಿಯರು. ಸಂಗತಿ ತೆರೆದು ಪುತ್ತೂರು ತಹಶೀಲ್ದಾರ್ ಕುഞ്ഞി ಅಹಮದ್ ಬೊಕ್ಕ ಪೊಲೀಸರು ಜಾಗಿಗೆ ಪೋಗಿರು. ಪರ್ಪುನ ನೀರ್ದ ಅಗತ್ಯ ಬಗೆಟ್ ಬೆನ್ನಿದಕ್ಲೆಗೆ ತೆರಿಪ ತಹಶೀಲ್ದಾರ್ ಬೆನ್ನಿದಕ್ಲೆಗೆ ಸಮಾಧಾನ ಮಲ್ಪರೆ ಪ್ರಯತ್ನ ಮಲ್ತರು. ಸಾರ್ವಜನಿಕ ಬೋರ್ಗುವೆಲ್ ತೋಡೆರೆ ಅಡ್ಡಿ ಮಲ್ತಂಡ ಕಾನೂನು ಕ್ರಮದ ತನ್ನ ಬಗೆಟ್ ಜಾಗೃತಿ ಪಂಡೆರು. ಪಂಚಾಯತ್ಗೆ ಸೇರ್ನ ಬೋರ್ಗುವೆಲ್ಡ್ ನೀರ ಆಜಿದಿತ್ತದು. ಕರಿನ ಒಂಜು ವಾರೊಡ್ದು ಕೊಯ್ಲದಕ್ಲು ನೀರ್ದ ಸಮಸ್ಯೆ ಎದುರು ಸಾವಂದುಲ್ಲೆರಂದು ತಹಶೀಲ್ದಾರ್ ಗ್ರಾಮದ ಜನಕ್ಲೆಗೆ ಅರ್ಥ ಅಪನಂಚ ತಿಳುವಳಿಕೆ ಮೂಡಾಯಿರು. ಅಕೆರಿಗ ತಹಶೀಲ್ದಾರ್ ಬೊಕ್ಕ ಪೊಲೀಸರು ನಡುಕು ಪೊಗ್ಗು ನಡೆದವರ ಓದಂಟಿ ಇತ್ಯರ್ಥ ಆದ ಬೋರ್ಗುವೆಲ್ ತೋಡರೆ ಪಂಚಾಯತ್ ಅಧಿಕಾರಿಲು ಅಟ್ಟಣೆ ನಡಪಾಯಿರು. ನಾವು ಕೃಷಿ ಭೂಮಿಯವರೆಲ್ಲ ಬರುವಾಗ ಬೋರ್ ಅವ್ರ ವಿನಂತಿ ಮಾಡಿದ್ವಿ, ಇಲ್ಲಿ ಮಾಡಬೇಡಿ, ಬೇರೆ ಸರ್ಕಾರಿ ಜಾಗದಲ್ಲಿ ನೀರಿದ್ರೆ ಮಾಡಿ, ಯಾಕಂದರೆ ಎಲ್ಲರಿಗೂ ಉಪದ್ರ ಆಗ್ತದೆ. ಎಲ್ಲರಿಗೂ ಕೂಡ 400-500 ಇದೇ ಇಟ್ಕೊಂಡು ಒಂದು ಫ್ಯಾಮಿಲಿಯನ್ನು ನಡೆಸ್ಕೊಂಡು ಹೋಗ್ಬೇಕು. ನಾವು ಹೇಳಿದ್ವಿ, ಎಲ್ಲ ಬಗ್ಗೆ ಕೂಡ ಹೇಳಿದ್ವಿ, ಅಂತ ಬೇರೆ ಜಾಗದಲ್ಲಿ ನೋಡುವ, ಬೇರೆ ಜಾಗಗಳಿದ್ದರೆ ಕೊಡಿ. ಮತ್ತು ಹೇಳಿದ್ವಿ, ನಮ್ಮ ತೋಟದಿಂದ ಅವರಿಗೆ ಅವ್ರು ಕೇಳಿದ ಇಷ್ಟೇ, ಮೇ ತನಕ ನೀರು ಕೊಡಬೇಕು. ಆಗ ಮೇ ತನಕ ನೀರು ನಮ್ಮ ತೋಟದಿಂದ ಬೋರ್ ಹಾಕಿ ಕೊಡುವ ಅಂತ ಹೇಳಿದ್ವಿ.
ಬೇರೆ ಬೇಕಾದರೆ ಪಂಪ್ ಹಾಕಿ ಕೊಡು ಅಂತ ಹೇಳಿದರು. ಅದಕ್ಕೆ ಫಸ್ಟಿಗೆ ಪಿ ಡಿ ಅವರು ಒಪ್ಪಿಕೊಂಡ್ರು, ಆಯಿತು ಮಾಡುವಂತ. ಆ ತಕ್ಷಣ ಅವರು ಆಟಕ್ಕೆ ಬಿದ್ದು ಇದು ಇಲ್ಲೇ ಮಾಡಬೇಕು, ಇಲ್ಲೇ ಆಗಬೇಕು, ನಮ್ಮಂಥವರನ್ನೆಲ್ಲ ತುಳಿಯುವಂಥ ಕೆಲಸ. ಇದರಲ್ಲಿ ರಾಜಕೀಯ ಉಂಟು, ರಾಜ್ಯಕ್ಕೆ ಪ್ರೇರಿತವಾಗಿ ಈಗ ಮಾಡ್ತಾ ಇದ್ದಾರೆ. ಇಲ್ಲಿ ಅರೇಪು ಗ್ರಾಮದಲ್ಲಿ ಬೆಳಗ್ಗಿಂದನೇ ಸ್ವಲ್ಪ ನಿನ್ನೆ ಲಾಸ್ಟ್ ವೀಕಿಂದ ಕುಡಿಯುವ ನೀರಿನ ಸಮಸ್ಯೆ ಇತ್ತು. ಹಾಗಾಗಿ ಮಾನ್ಯ ಜಿಲ್ಲಾಧಿಕಾರಿಗಳು, ಮಾನ್ಯ ಉಪವಿಭಾಗಾಧಿಕಾರಿಗಳ ಒಂದು ಆದೇಶದ ಸೂಚನೆಯಂತೆ ನಾವು ಈಗಾಗಲೇ ಪ್ರತಿ 2 ದಿವಸಕ್ಕೊಂದ್ಸಲ ಇಲ್ಲಿಂದ ಪಂಚಾಯತಿ ವತಿಯಿಂದ ಕುಡಿಯೋ ನೀರಿನ ವ್ಯವಸ್ಥೆ ಮಾಡಲಾಗಿತ್ತು. ಆದರೂ ಲಾಸ್ಟ್ 2 ಡೇಸಿಂದ ತೀವ್ರ ಥರದ ಸಮಸ್ಯೆ ಇರೋದ್ರಿಂದ ಬೋರ್ವೆಲ್ಗಳು ಈಲ್ಡಿಂಗ್ ಪ್ರಾಬ್ಲಮ್ ಆಗಿರೋದ್ರಿಂದ ಬತ್ತಿ ಹೋಗಿದ್ದರಿಂದ ಬೇರೆ ಕಡೆ ನಾವು ಪಾಯಿಂಟ್ಗಳನ್ನ ಗುರುತಿಸಿ ತುರ್ತಾಗಿ ಅವರಿಗೆ ನೀರು ಸರಬರಾಜು ಮಾಡಲಿಕ್ಕೆ ನಾವು ಒಂದು ಯೋಜನೆಯನ್ನು ರೂಪಿಸಿದ್ವಿ. ಆದರೆ ಅಕ್ಕಪಕ್ಕದಲ್ಲಿರುವಂಥ ಖಾಸಗಿ ಬೋರ್ವೆಲ್ಗಳಿಂದ ಕೂಡ ನಾವು ಒಂದು ಮನವಿಯನ್ನು ಮಾಡಿಕೊಂಡ್ವಿ, ಯಾರೂ ಮುಂದೆ ಬರಲಿಲ್ಲ. ಹಾಗಾಗಿ ಒಂದು ಆರ್ಯಪ್ಪ ಗ್ರಾಮದಲ್ಲಿ ಒಂದು ಪಾಯಿಂಟನ್ನು ಗುರುತಿಸಿದ್ದೀವಿ, ಒಂದು ಸಾರ್ವಜನಿಕ ರಸ್ತೆ ಬದಿಯಲ್ಲಿ. ಅದಕ್ಕೆ ಸ್ಥಳೀಯರಿಂದ ಕೆಲವು ವ್ಯಕ್ತಿಗಳಿಂದ ಸ್ವಲ್ಪ ತೀವ್ರ ಥರದ ಆಕ್ಷೇಪಗಳು ವ್ಯಕ್ತವಾಯಿತು. ಹಾಗಾಗಿ ನಾನು, ನಮ್ಮ ಇನ್ಸ್ಪೆಕ್ಟ್ರು, ನಮ್ಮ ಇ.ಒ., ನಮ್ಮ ಕಂದಾಯ ಇಲಾಖೆ ಎಲ್ಲ ಅಧಿಕಾರಿಗಳು ಬಂದು ಬೆಳಗ್ಗಿಂದ ಅವ್ರನ್ನ ಮನವೊಲಿಸಿ ಈಗ ಒಂದು ಬೋರ್ವೆಲ್ ತೆಗೆದು ತುರ್ತಾಗಿ ಅವರಿಗೆ ಒಂದು 80 ಮನೆಗಳಿಗೆ ಸುಮಾರು ಒಂದು 400ರಿಂದ 500 ಜನರಿಗೆ ಕುಡಿಯೋ ನೀರಿನ ವ್ಯವಸ್ಥೆಯನ್ನು ಮಾಡಿದ್ವಿ. ಒಡಿಪು ಜಿಲ್ಲೆ ಪಾಂಗಳದ ಮಚ್ಚುಗುಡ್ಡೆ ಮರ್ಲು ಜುಮಾದಿ ದೈವಸ್ಥಾನ ಪಾಂಗಳಗುಡ್ಡೆದ ಕಾಲಾದಿ ತಂಬಿಲ ಬೊಕ ವರ್ಷದ ನೇಮ 2 ದಿನ ನಡೆತಂಡು. ತುಳುನಾಡ ಭೂತಾರಾಧನೆದ ಮಾಮಲ್ಲಾಲು ಕುಡು ಸಾರತ್ತೊಂಜಿ ದೈವಲಿಗ್ ಸಾರತ್ತೊಂಜಿ ನಮೂನೆದ ಕಟ್ಟು ಸಂಪ್ರದಾಯದ ಆಚರಣೆ ನಡೆತು ಬೈದಂಡು. ಕೆಲವು ದೈವಲು ಒಂಜಿ ಊರದ ಉಲಾಯಿ ಮಾಗಣೆ ಸೀಮೆದ ಉಲಾಯಿ ಆರಾಧನೆ ಪಡೆಯೊಂದು ಬತ್ತಂಡ ನನ್ನ ಕೆಲವು ದೈವಲು ಮಾಗಣೆ ಸೀಮೆ ಕಡತದ್ಲ ಆರಾಧನೆ ಪಡೆಯೊಂದುಲ್ಲ ಅಂಡ ಬೊಕ್ಕ ಕೆಲವು ದೈವಲಿಗ್ ಮಾಗಣೆ ಸೀಮೆದ ಗಡು ಇಜ್ಜಿ ಅವಿನು ಇಡೀ ತುಳುನಾಡುಡೆ ನಂಬೊಂದು ಬೈದರು. ಐಟೊಂಜಿ ಪ್ರಧಾನ ದೈವ ಜುಮಾದಿ ಆದುಂಡು. ಸಾರಾಳ ಜುಮಾದಿ, ಕಾಂತೇರಿ ಜುಮಾದಿ, ಬಡ್ಡೇಯಿ ಜುಮಾದಿ, ಕುಂಬ್ಳೆ ಸೀಮೆ ಜುಮಾದಿ, ಝೂಮ್ರಾ ಜುಮಾದಿ, ಮರ್ಲು ಜುಮಾದಿ ಇಂಚ ಬೇತೆ ಬೇತೆ ಸ್ವರೂಪಲೆಡು ಜುಮಾದಿನು ನಮ್ಮೊಂದು ಬೈದನು. ಒಡಿಪು ಜಿಲ್ಲೆ ಪಾಂಗಳ ಗುಡ್ಡೆದ ಮಚ್ಚುಗುಡ್ಡೆ ಮರ್ಲು ಜುಮಾದಿ ದೈವಸ್ಥಾನಡು ವರ್ಷದ ನೇಮಗು ಅಟ್ಟಣೆ ಮಲ್ತದಿತ್ತೆರು. ಕಾಲಾದಿ ತಂಬಿಲ ಸೇವೆ ಕರಿತದು ಭಂಡಾರ ಏರ್ದು ಮರ್ಲು ಜುಮಾದಿ ಬೊಕ್ಕ ಒಟ್ಟುಗೂ ಬಂಟ ದೈವಲಿನ ನೇಮ ಬಾರಿ ಗಡ್ದುಡು ನಡೆತಂಡು. ಊರ ಪರವೂರ ಭಕ್ತರು ಮಚ್ಚುಗುಡ್ಡೆ ಮರ್ಲು ಜುಮಾದಿ ದೈವಸ್ಥಾನದ ಆಡಳಿತ ಮಂಡಳಿದಕ್ಲು ಮರ್ಲು ಜುಮಾದಿ ಬಂಟ ದೈವಲಿನ ನೇಮತೂದು ಬೂಲ್ಯ ಪುರ್ಸಾದ ದಿತ್ತೊಂಡೆರು.
ಕಾರ್ಲ ತಾಲೂಕು ನಿಟ್ಟೆದ ಅತ್ತೂರು ಬಲಿಪಗುತ್ತು ಹೊಸಮನೆಟ್ಟು ಶನಿವಾರ ಶ್ರೀ ಶನೇಶ್ವರ ಕಲ್ಪೋಕ್ತ ಪೂಜೆ ಸೇರಿದು ಶ್ರೀ ಶನೇಶ್ವರ ಮಹಾತ್ಮೆ ತುಳು ತಾಳಮದ್ದೊಳಿ ಕೂಟ ನಡೆತಂಡು ಪಕ್ಷಿಕಿರುತ ಶ್ರೀ ಶನೇಶ್ವರ ಭಕ್ತವೃಂದದಕ್ಕಲು ತಾಳಮದ್ದೊಳಿ ಕೂಟ ನಡಪಾದ ಕುರಿಯರು. ಕಾರ್ಲ ತಾಲೂಕು ನಿಟ್ಟೆದ ಅತ್ತೂರು ಬಲಿಪಗುತ್ತು ಹೊಸಮನೆಟ್ಟು ಶನಿವಾರ ಶ್ರೀ ಶನೇಶ್ವರ ಕಲ್ಪೋಕ್ತ ಪೂಜೆ ಸೇರಿದು ಶ್ರೀ ಶನೇಶ್ವರ ಮಹಾತ್ಮೆ ತುಳು ತಾಳಮದ್ದೊಳಿ ಕೂಟ ಅಟ್ಟಣೆ ಆದಿತ್ತಂಡು ಕುಡ್ಲಾ ತಾಲೂಕದ ಪಕ್ಷಿಕೆರೆ ಶ್ರೀ ಶನೇಶ್ವರ ಭಕ್ತವೃಂದದಕ್ಕಲು ಶ್ರೀ ಶನೇಶ್ವರ ಮಹಾತ್ಮೆ ತುಳು ತಾಳಮದ್ದೊಳಿ ಕೂಟ ನಡಪಾದ ಕೊರಿಯರು. ಡಾ ಪ್ರಖ್ಯಾ ಶೆಟ್ಟಿ ಅಳಿಕೆ, ಶಾಲಿನಿ ಹೆಬ್ಬಾರ್ ಕುಡ್ಲಾ ಬೊಕ್ಕ ರವಿ ಭಟ್ ಪಡುಬೇದ್ರ ಭಾಗವತರಾದು ಪಾಲ್ದೆತ್ತೊಂಡೆರು. ಪದ್ಮನಾಭ ಶೆಟ್ಟಿಗಾರ್ ಪಕ್ಷಿಕೆರೆ, ಅಶೋಕ್ ಆಚಾರ್ಯ ಉಡೆಪ್ಪಾಡಿ ಬೊಕ್ಕ ಶ್ರೀಪಾದ ಕಿನ್ನಿಗೋಳಿ ಹಿಮ್ಮೆಳುಡಿತ್ತರು. ಪ್ರಸನ್ನ ಎಲ್ ಶೆಟ್ಟಿ ಅತ್ತೂರುಗುತ್ತು ಸಂಯೋಜನೆ ನಡತಿನ ಕೂಟುಡು ಕದ್ರಾ ನವನೀತ ಶೆಟ್ಟಿ, ದಿನೇಶ್ ಶೆಟ್ಟಿ ಕಾವಲ್ಕಟ್ಟೆ, ಸಂಜಯ್ ಕುಮಾರ್ ಶೆಟ್ಟಿ ಗೋಣಿಬೀಡು, ರವಿ ಭಟ್ ಪಡುಬೇದ್ರ, ವಿಜಯ್ ಕುಮಾರ್ ಶೆಟ್ಟಿ ಮೊಯ್ಲೊಟ್ಟು, ಸದಾಶಿವ ಆಳ್ವ ತಲಪಾಡಿ, ಶ್ರೀಪತಿ ಭಟ್ ಸಸಿಬಿತ್ಲು ಬೊಕ್ಕ ಪ್ರಸನ್ನ ಎಲ್ ಶೆಟ್ಟಿ ಅತ್ತೂರುಗುತ್ತು ಅರ್ಥದ ಕುಲಾದ ಪಾಲ್ದೆತ್ತೊಂಡೆರು. ನೆಟ್ಟೆ ರಾಘವೇಂದ್ರ ಆಚಾರ್ಯ ಪೌರೋಹಿತ್ಯಡು ಶ್ರೀಪತಿ ಭಟ್ ಸಸಿಬಿತ್ಲು ಶ್ರೀ ಶನೇಶ್ವರ ಕಲ್ಪೋಕ್ತ ಪೂಜೆದ ವ್ಯವಸ್ಥೆ ಮಲ್ತದಿತ್ತೆರು. ಸೇವಾಕರ್ತಲು ನೆಟ್ಟೆದ ಅತ್ತೂರು ಬಲಿಪಗುತ್ತು ಹೊಸಮನೆ ವೀರೇಂದ್ರ ಶೆಟ್ಟಿ, ಶ್ರೀಮತಿ ಶಿಲ್ಪಾ ಬೊಕ್ಕ ಮಗಲು ಅಂಚನೆ ಊರ್ದ ಸುತ್ತಮುತ್ತದ ತಾಳಮುತ್ತುಳಿ ಅಭಿಮಾನಿಲು ಕಾರ್ಯಕ್ರಮಟ್ಟು ಪಾಲ್ದಿತ್ತೊಂಡೆರು. ಉತ್ತರ ಕೊರ್ಪೆ ಅಂದತ್ತೆ ಅಪ್ಪಾಜಿ ಈ ಪಂಡರಂದ ಈ ಪ್ರಶ್ನಿಸವನಿದಾಯಗ ಅಂತೂ ದಾದನ ಒಂದು ವಿಚಿತ್ರ ನಡತೊಂದುಂಡು ನೋಡಿದರು ಅಲ್ಲಿ ತೆರಿನಕಳು ಪಂಡೆರತ್ತಿ ಹರಿಣಾಪಿ ಹರೇಣಾಪಿ ಬ್ರಹ್ಮೇಣಾಪಿ ಸುರೈರಪಿ ಪಕ್ಕಿರಾದ ಬತ್ತದು ಅವು ಜೀವದ ಒರುದೆತ್ತೊಂದು ಬತ್ತದು ಆಂಡಲ ನಮ್ಮ ಧರ್ಮ ಬುಡಿಯರ ಬಲ್ಲಿ ಬಂಡದ ಅರಂತಡೆಗೆ ಪೋಯೆ ಸಿಂಗದನೆಗೆ ಕೈ ಮುಗ್ಗಿ ಕೌರವರು ಏನನ್ನು ಲೆತ್ತದು ನುಪ್ಪು ಕೊರ್ದು ಬಳೆಪೈನ ಚಿತ್ತನ ಪುಣ್ಯಾತ್ಮೆ ರಾಮಣ್ಣ ಗಾಣಿಯರು ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೇ ರಘುನಾಥಾಯ ನಾಥಾಯ ಸೀತಾ ಉಳ್ಳಾಲ ತಾಲೂಕು ಆಮ್ಲಮೊಗೇರು ಪಡ್ಯಾರ ಇಲ್ಲ ಧರ್ಮ ಚಾವಡಿದ ಒಕ್ಕೆಲು ಪ್ರತಿಷ್ಠೆ ಪಿರ ಪ್ರತಿಷ್ಠೆ ಬ್ರಹ್ಮಕಲಶದ ಲೆಕ್ಕುಡು ಮೈಸಂದಾಯ ಜುಮಾದಿ ಬಂಟ ಬೊಕ್ಕ ಅಣ್ಣಪ್ಪ ಪಂಜುರ್ಲಿ ದೈವಲಿಗು ನೇಮ ಕುರಿಯರು. ಉಳ್ಳಾಲ ತಾಲೂಕು ಅಂಬ್ಳಮೊಗೇರ್ದ ಶ್ರೀ ನಾಗವನ ಕಲ್ಲುರುಟಿ ಪಂಜುರ್ಲಿ ಸಪರಿವಾರ ದೈವಲೆನ ದೈವಸ್ಥಾನ ಪಡ್ಯಾರ ಮನೆ ಪೊಸ ಧರ್ಮ ಚಾವಡಿ ಒಕ್ಕಿಲು ಜುಮಾದಿ ಬಂಟ ಮೂಲ ಮೈಸಂದಾಯ ಅಣ್ಣಪ್ಪ ಪಂಜುರ್ಲಿ ದೈವಲೆನ ಪ್ರತಿಷ್ಠೆ ಕಲ್ಲುಟಿ ಪಂಜುರ್ಲಿ ವರ್ಣರ ಪಂಜುರ್ಲಿ ರಾಹುಗುಳಿಗ ದೈವಲೆನ ಪಿರ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶ ಲಿಕ್ಕುಡು ಅಕೇರಿಗು ದೈವಲಿಗು ನೇಮ ಅಟ್ಟಣೆ ಮಲ್ತದಿತ್ತೆರು. ವೇದಮೂರ್ತಿ ಬುಲ್ಮಾರ ಗುತ್ತು ಶಶಿಧರ ಭಟ್ರಿನ ಪೌರೋಹಿತ್ಯಡು ವಿಧಿವಿಧಾನುಲಿನ ನಡಪಾದು ರಾತ್ರಿ ಸುರುಕು ಮೈಸಂದಾಯ ನೇಮ ನಡತಂಡು. ಐದು ಬೊಕ್ಕ ಜುಮಾದಿ ಬಂಟ ದೈವಲಿನ ಗಗ್ಗರ ಸೇವೆ ಬೊಕ್ಕ ನೇಮ ಅಟ್ಟಣೆ ಆದಿತ್ತಂಡು. ಆಕೇರಿಗು ಅಣ್ಣಪ್ಪ ಪಂಜುರ್ಲಿ ದೈವಗೂ ನೇಮ ಕೊರಿಯರು. ಆಮ್ಲಮೊಗೇರು ಗ್ರಾಮದ ದೈವ ಭಕ್ತರು ಪಡ್ಯಾರ ಇಲ್ಲ ಕುಟುಂಬದಕ್ಕಲು ಪರವೂರ ಭಕ್ತರು ನೇಮ ತೂದು ದೈವಲಿನ ಇಂಬು ನಟ್ಟೊಂದು ಮೂಲ್ಯ ಪುರುಸಾದ ದೆತ್ತೊಂಡೆರು. ಶ್ರೀ ನಾಗವನ ಕಲ್ಲುರುಟಿ ಪಂಜುರ್ಲಿ ಸಪರಿವಾರ ದೈವಲಿನ ದೈವಸ್ಥಾನ ಅಂಬ್ಳಮೊಗೇರು ಪಡ್ಯಾರ ಮನೆ ಆಡಳಿತ ಸಮಿತಿ ಗುರ್ಕಾರ್ಯರು ಸುಶಾಂತ್ ಭಂಡಾರಿ ಪಡ್ಯಾರ ಇಲ್ಲು ಮರ್ಯಾದಿ ಗುರ್ಕಾರ್ಯರು ಎಂ ಆನಂದ ಶೆಟ್ಟಿ ಪಡ್ಯಾರ ಇಲ್ಲು ಬೊಕ್ಕ ಮರ್ಯಾದಿ ಗುರ್ಕಾರ್ಯರ ಬೊಕ್ಕ ಬ್ರಹ್ಮಕಲಶ ಸಮಿತಿದ ಗುರ್ಕಾರ್ಯರು ಪಡ್ಯಾರ ಇಲ್ಲು ಮಹಾಬಳ ಆಳ್ವ ಕಮಾಜೆ ಕಾರ್ಯಂತಿರು ಸಂಜೀವ್ ಶೆಟ್ಟಿ ಪಡ್ಯಾರ ಗುತ್ತು ಇಲ್ಲು ಪಣವದ ಅಧಿಕಾರಿ ಪಿ ವಿಶ್ವನಾಥ್ ಶೆಟ್ಟಿ ಸುವರ್ಣಾಡ್ ಬ್ರಹ್ಮಕಲಶ ಸಮಿತಿದ ಕಾರ್ಯ ಗುರ್ಕಾರ್ಯರು ವಿಜಯಕುಮಾರ್ ಶೆಟ್ಟಿ ಪಡ್ಯಾರ ಇಲ್ಲು ಬೊಕ್ಕ ಮಾತಾ ಪದಾಧಿಕಾರಿಗಳ ಬೊಕ್ಕ ಸದಸ್ಯರು ಈ ಪೊರ್ತುಡಿತ್ತರು.
ಇಡೆಗು ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನಗೆ ಇದೇ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು.